ಕಾಲಬತ್ತಿನಂಚಿನ ಸಂದರ್ಭ. ಕುಡ್ಲ ಕುಂದೂರದ ಮಣ್ಣುಡು ಒಂಜಿ ರಾತ್ರಿ ಆಪತ್ತು ನೂದಾಲ ಹುಮ್ಮತ್ತಾವಂಡೇರಿ ಕಿನ್ನಿ ಮಲ್ಲ ತಮ್ಮಲರು ಬಾಲೆಲು ಅಪ್ಪೆ ಬಾಲೆಲು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಏಕಾರಾಶಿ ಆದ್ ಕಾಲಭದ್ರಾಡ್ ತಿಂಗಳ ವಿಲಯವನ್ನು ನಿರ್ಧಾರ ಮಾಡುವಂಚಿನ ಸಂದರ್ಭ. ದೈವರಾಜ ಬೊಕ್ಕ ಪರಿವಾರ ಸತ್ಯದ ಒಂಜಿ ಹೋಮದ ನಟ್ಟು ನೇಮ ಕರ್ಪುಡುವಂತ ತೀರ್ಮಾನ ಪ್ರಕಾರವಾದ ವಾಡದಾತು ದಿನಟು ತಗ ತಂಗಾಡಿ ಸಂಪುಟ ನೇಮಡು ಸಂಪುಟ ಕರ್ಕೊಂಡು ಉಲ್ಲೆ ಪನ್ಪಿನ ಬಲುಭಾಷೆನು ಕೊರ್ಲಕ್ಕಾಂಡು. ಮಾಯ ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರಿ ಕತ್ತಲಗಾನ ಗುಲಿಗೆ ಕಳುತ್ತ ಗುಲಿಗೆ ಸತ್ಯರಾವು ಅಗಲಗಲ ಸೇವಿನ ಒಲಕೊಂದು ಏಲೆಲ್ಲ ಪರಿಪೂರ್ಣ ಸಂದರ್ಭದ ಗುಣ. ವಿಷಗಳಿಗೆ ಅಮೂರ್ತಗಳಿಗೆ ಕೆಲೆ ಮಾನವೇರೆ ಪನರ ಸಾಧ್ಯ. ವಿಷತ್ತನ ತಟುಪಾರದ ಅಮೂರ್ತನ ಒದಗಾದು ಕೊರ್ದು ಎತ್ತು ಸ್ವಾಮಿ ಮಲ್ಲ, ಎತ್ತು ಭೂಮಿ ತಾಯಿ ಮಲ್ಲ, ಮನಾರು ಮಲ್ಲ ಅದು ಕೊಂಡಲಲ್ಪ ಜಲದೂತನೆಲ್ಲ ವರ್ತಿ ಉಳ್ಳಾದಿ ಮಲ್ಲ ಮಾರಿಗಟ್ಟ ಮಾತಾಯಿ ಉಳ್ಳೂರುಡು ಮೂಕಾಂಬಿಕೆ ಕೋಲೂರುಡು ಮಾರಿ ಸಿರಿಸಿಡ ಅಮ್ನೂರು ಕಾಪು ಬಲಿ ಸಾವಿರ ಸೀಮೆಡಪ್ಪ ಮುಮ್ಮಾಯಿ ಮಲ್ಲ ಅದು ಕೊಂಡಲಪ್ಪ ಆದಿಡದಂತೇಶ್ವರ ದೇವರು ಮಲ್ಲ ಮೂಲೋಡು ಮುಖ್ಯ ಪ್ರಾಣ ದೇವರ ದರತಕ್ಕಾವು ಅಲಕ್ಕೆಡು ಬ್ರಹ್ಮೆರು ಶರವುಡು ಮಹಾಗಣಪತಿ ದೇವರ ಪಾದಪತಿ ಉದಯ ಮಂಜುನಾಥನ ದಯಧರ್ಮೋದರ ತಿಂಕಾದು ಅಮರಾಜ್ಯನು ಕಾತೊಂಬತ್ತಿನ ಗಂಜಿ ಕಾಪುನ ಮಹಾಗಣಪತಿ ದೇವರನ್ನು ವಂದನೆ ಮಲ್ಪಾದು ಮಾಗನೇನು ಕಾಪುನ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರನ್ನು ತುಂಬುದು ಒಂದು ಈ ಮಣ್ಣನ್ನು ತೂಕೊಂಬರ್ತಿನ ಕುಲಬಾರಿ ದೇವರು ಸಾವಿರ ಬಾರಿ ಕಂಬೆಲ್ಲು ದೈವರಾಜ ಒಬ್ಬ ಪರಿವಾರ ಹತ್ತನ್ನು ತುಂಬುದು ಒಂದು ನಾಗಗೆ ಆಪುನ ನಾಗಮಂಡಲ, ಬ್ರಹ್ಮಗಾಪುನ ಬ್ರಹ್ಮಮಂಡಲ, ದೇವರಿಗೆ ಗುಡಿಯೇಸು ಉತ್ಸವ, ಕಟ್ಟೆ ಕಟ್ಟೆ ಪೂಜೆ, ಕೆರೆ ಕೆರೆಟು ಜಲಕ, ದೇವಿಗಾಪುನ ಚಂಡಿಕ ಪಾರಾಯಣ. ದೈವರಾಜ ಒಬ್ಬ ಪರಿವಾರ ಸತ್ತೇಗಿ ಬಾರುಪಾಡು ಬಗ್ಗೆತ್ತು ಮಾರು ಕಂಡೋಡು ಪಾಡು ನಗಜ ಕಂಬ ಏರೋನ ಚಪ್ಪರ ಪಟ್ಟುನ ಬಲ್ಲುಲಿ ಭೂಮಿಡು ಬರುವ ಚಕ್ರವರ್ತಿ ಭಂಡಾರ ವಂಚಿನ ತೀರ್ಮಾನ ಆಂಡಲ ರಾಜನ ಒರುವಾರ ಮಾಯ ಬಾಲ್ಯ ರೂಪನೆ ಧಾರಣೆ ಮಲ್ತೊಂಡ ಕೈ ಸನ್ನಡು ಬಾಯ್ ಸನ್ನಡು ಉಳ್ಳ ಬಂತನ ಬಲು ಭಾಷೆನು ಕೊಡೊಂಡ. ಈ ಕೊಟ್ಟರು ಸಿರಿ ಕೂರ್ತಿ ಸಿಂಗಾರ ಒಂದು ಕಟಿಪೈರವ ರೂಪ 30 ಕೋಟಿ ಮುಕ್ಕೋಟಿ ದೇವತರ ನೀರು ಸಂತೃಪ್ತಿ ಮಲ್ಪುನ ಸಂದರ್ಭದ ಗುಣ. ವಿಷಗಳಿಗೆ ನಮ್ಮ ಊರ್ತಗಳಿಗೆ ಮಲ್ಪೊಂದ ತಾನು ಬೈದಿನ ಗೊಂತುನು ಬತೊಂದ ತುಂಬು ಜಲರಾಶಿದ ಮಧ್ಯಡು ಬ್ರಹ್ಮೆ ವಿಷ್ಣು ಮಹೇಶ್ವರನು ಸೃಷ್ಟಿ ಮಲ್ಪಾದು ಸೃಷ್ಟಿ ಸ್ಥಿತಿ ಲಯದ ಕಾರಣನು ಕೊರ್ತು ಸತ್ಯಲೋಕ ವೈಕುಂಠ ಕೈಲಾಸ ವಂಚಿನ ಮೂಜಿ ಲೋಕನೇ ಸೃಷ್ಟಿ ಮಲ್ಪಾದು ನನಗೆ ತಾರಕಾಸುರನ ಒದೆಕು ಬೋಡಾದು ಆದಿನಾರಾಯಣ ದೇವರ ಕಣ್ಣೀರಿಡ ಉತ್ಪನ್ನಳಾವದು ತುಳುವನಾಡ ಕನ್ನಡ ಜಿಲ್ಲೆ ಓಂ ಪಂಪಿನ ಅಕ್ಷರ ಉತ್ಪಾಡಾದು ಓಂಕಾರ ಸ್ವರೂಪಿಣಿ ಆದ ಜಗತ್ತಿಗೆ ಬತ್ತೊಂದಪ್ಪ ಅಂಚಿತ್ತಿನ ಮಾಯ ತುಳುವನಾಡ ಕನ್ನಡ ಜಿಲ್ಲೆ ಪರಶುರಾಮ ಸೃಷ್ಟಿಗೆ ಜಪ್ಪಡುವಂತ ತೀರ್ಮಾನ ಮಲ್ತೊಂಡ. ಕೊಲ್ಲೂರು ಕ್ಷೇತ್ರದ ಮೂಕಾಸುರನ ವಧೆ ಮಲ್ತೊಂಡ. ಮೂಕಾಂಬಿಕೆ ವಂತದ ತೀರ್ಮಾನ ಮಲ್ತೊಂಡ. ರಕ್ತ ಬೀಜಾಸುರನ ವಧೆ ಮಲ್ತದು ಭಕ್ತೇಶ್ವರ ನಾಮನುಧಾರಣೆ ಮಲ್ಪಾದು ಕಟಿಲು ಕ್ಷೇತ್ರದ ಅರುಣಾಸುರನ ವಧೆ ಮಲ್ತೊಂಡ. ತುಂಬಿದ ರೂಪದ ಬ್ರಹ್ಮರಾಂಬಿಕೆ ವಂತನ ನಾಮಾಂಕಿತನ ಧಾರಣೆ ಮಲ್ತಂಬತ್ತೊಂದಾಂಡಲ ಕೊಡಲಿ ಕ್ಷೇತ್ರದ ರಾಜರಾಜೇಶ್ವರ ತೀರ್ಮಾನ ಮಲ್ಪಾದು ಸಸಿತ್ವ ಕ್ಷೇತ್ರದ ಭಗವತಿ ವಂತನ ನಾಮನು ಧಾರಣೆ ಮಲ್ತಂಬತ್ತಿನ ಸತ್ಯ. ಅಂಚಿತ್ತಿನ ಮಾಯ ನಂದಿ ಬೆಟ್ಟದ ಅಧಿಕಾರ ಪಡುವಂತ ತೀರ್ಮಾನ ಮಲ್ತೊಂಡ. ರಾಜ್ಯವನ್ನು ತೆಲುಗು ಬಾಲ್ಯದ ರೂಪದ ಭಾಷೆನು ಕೊರೊಂಡ. ನಾಡದೇವತೆ ವಂತ ತೀರ್ಮಾನ ಮಲ್ಪಾದು ದುಷ್ಟ ದುರುಳಾಯನ ಮಹೇಶನ ಅಟ್ಟ ಆಯನ ಅತ ಮಲ್ಪಾದು ಚಂಡ ಮುಂಡರನ ವಧ ಮಲ್ತದು ಚಾಮುಂಡಿ ವಂತನ ತೀರ್ಮಾನ ಮಲ್ತಂಬತ್ತಿನ ಸತ್ಯ. ಅಂಚಿತ್ತಿನ ಮಾಯ ಸೀಮೆ ನಾಡದ ಅಧಿಕಾರೋಡೆ ನನ್ನ ಅಧಿಕಾರ ಅಪ್ಪತ್ತಾಜಿ ತೋಟ ಎಲ್ಪತ್ತೇಳು ಕಾಣದ ಅಧಿಕಾರ ಕೊಡುವಂತ ತೀರ್ಮಾನ ಮಲ್ತೊಂಡ. ಭೀಮಯ್ಯ ಗೌಡ, ಅಜ್ಜಯ್ಯ ಗೌಡ, ಮಲ್ಲಯ್ಯ ಗೌಡನ ನಾಲೈಡು ಒಂಜಿ ಬಚ್ಚಿಗೆಗಳ ಒಂಜಿ ಬಚ್ಚಿಗೆಗಳ ಬೆರಿಪುಟ್ಟಿನ ಸತ್ಯ. ಕೊಟ್ಟೋಡಿನ ಮಣ್ಣನ್ನು ಕೊಟ್ಟ ಬತ್ತಿನ ಚಾಮುಂಡಿ ವಂತ ತೀರ್ಮಾನ ಮಲ್ಪಾದು ಎತ್ತೋಳಿಗೆ ದತ್ತ ಬತ್ತಿನ ಚಾಮುಂಡಿ ವಂತ ತೀರ್ಮಾನ ಮಲ್ತೊಂಬತ್ತುಂಡಾಂಡಲ ಮೂರು ಗದ್ದೆದ ಮಣ್ಣುಡು ನಿತ್ಯ ಪ್ರಾಣಿಗಳು ಭಕ್ತರನ್ನ ಆರಾಧನೆ ಪಡುತ್ತೊಂದು ಮಣ್ಣುಡು ಅಂಬಾರ ಮರ್ಲೆ ಅವತಾರ ಪುರುಷೆ ಅಪ್ಪನ ಬಜ್ಜಿ ಮಾಸಬಾಯಿ ಕೊಡ್ದು ಅಪ್ಪನ ಕರ್ನು ಹೋಯ್ತು ಜನಿವಾರ ಬಾರ್ದು ಭೀಮರಾಯನ ತೋಟ ಪುಟ್ಟುದು ಭೀಮರಾಯನ ಬಾರ್ ಮಂತದು ಕತ್ತಾಲಗಾನ ಕಟ್ಟು ಗೋವ ಕಲ್ಲ ಹುಟ್ಟು ಜೇನಿ ಕಲ್ಲ ಬಂತೆನ ಪಡೆತಂದು ಬೇರೆ ಬೈಲ ಬಂಜಿ ಮೇಸಿನ ಪೂ ಪೂಜಿನಂಟು ಗೋಚ ಮೈಲಾರ ಮತಿ ಪಾರ ವೈದಿನ ಮಹಾಶಕ್ತಿನ ಒಡಂಬಡಿಕೆ ಮಲ್ಪಾದು ಅಪ್ಪನ ಆದಿಶಕ್ತಿ ರಾವು ಅಮ್ಮೇರುಂದು ಕೇಂಡ ಕಾಳಿಭದ್ರ ಕುಮಾರೆ ಅಪ್ಪೇರುಂದು ಕೇಂಡ ನೆಲವುಲ್ಲ ಸಂಕಿ ಅಪ್ಪನ ಸಿರಿಮಿರಿ ಉಡತೊಂಡ ವಾಸಿಮಿದ ಪರಲಾವುಂಡ ಭೂಮಂಡಲ ಜತ್ತಂಡ ಮರ ತೂನಗ ಮರ ನಡ್ಗಾಯ ಮಾನಿ ತೂನಗ ಮಾನಿ ನಡ್ಗಾಯ ಆಕಾಶ ರಾಯಡ ಆಕಾಶ ರಾವು ಪಾತಾಳ ದುಯ್ಯಡ ಪಾತಾಳ ರಾವು ನೆತ್ತೆರ್ ತುಯ್ಯಡ ನೆತ್ತೆರ್ ರಾವು ಬಂಜಿನ ಪಂಜೋಗೆ ಕನವುಲ್ಲ ಬೆತ್ತಗೆ ದೃಷ್ಟಿ ಪಾಡುಂದು ಸೀಮೆನಾಡದ ಅಧಿಕಾರಡೆ ಅಪ್ಪೆ ಚಾಮುಂಡಿನ ಮಧ್ಯರು ಕುಲ್ಲಾದು ಬಲತ್ತುಡು ಗುಲಿಗೆ ಭಕ್ತುಡು ಶುಕ್ಲಾ ಕುಂದೂರದ ಮಣ್ಣುಡು ರಾಮದೇವರ ಬರದಕ್ಕಾದು ಏನಿಕ್ಕಾರಣ ಮತ್ತು ಗಜಪಾಡ್ದು ನಿಜ ತವರನ್ನು ಮಾನವೇ ಪನ ಸಾಧ್ಯ ಗೋಪಾಯಿ ಗಚ್ಚರು ಹತ್ತು ಬಾಟ್ಲು